1 kg prawns देतोंदे इतने 1 स्पून दात salt पाड़ी Hey guys, namaste. माता इंचल्लर सौख्यता. So welcome back to my YouTube channel Kudla family vlogs. इनी अनोंजी prawns curry मंतोंगुलेना. उन्नत स्पेशल दादनपन्नगा ಒಂತರ ಡಿಫರೆಂಟ್ ಉಪ್ಪುನು ಫ್ಲೇವರ್ ಬಕ್ಕ ನೆಕ್ ಪಾಡ್ನಂಚಿನ ಇಂಗ್ರೀಡಿಯೆಂಟ್ಸ್ ಲ ಒಂಚೂರು ಎಪ್ಪುಂಡು ಸೊ ನಿಕುಲ್ಲ ಇಲ್ಲ ಹೊರ ಟ್ರೈ ಮಾಡ್ತು ತುಲೆ ಪ್ರಾನ್ಸ್ ಚಿಲ್ಲಿ ಅನ್ನು ಆಲ್ರೆಡಿ ಮಲ್ದೇನು ಇನಿ ಪ್ರಾನ್ಸ್ ದ ಕರಿ ಅದಪ್ಪುಡು ಸೊ ವಿದೌಟ್ ವೇಸ್ಟಿಂಗ್ ಎನಿ ಟೈಮ್ ಲೆಟ್ಸ್ ಸ್ಟಾರ್ಟ್ 1 kg ಪ್ರಾನ್ಸ್ ದೇತೊಂದೆ ಕರಿಗೆ ಬೋಡಾಪುನಂಚಿನ ಇಂಗ್ರೀಡಿಯೆಂಟ್ಸ್ ಪನೊಂದು ಪೊಪ್ಪೆ ತುಲೆ ಒಂದು ರಡ್ಡು ಕಂಡೆ ನೀರುಳ್ಳಿ ದೇತೊಂದೆ ಬೊಕ್ಕ ಮೆಂತೆ 1 ಚಿಮಟೆ ದಾತು 1 ಸ್ಪೂನು ಬಡೆ ಸೊಪ್ಪು 3 ಕಾಯಿ ಮುಂಚಿ ದೇತೊಂದೆ ಒಗ್ಗರಣೆಗೆ ಬೇಸೊಪ್ಪು 5 ಎಳೆ ಬೆಳ್ಳುಳ್ಳಿ 1 ಟೊಮೆಟೊ ಚಿಲ್ಲಿ ಪೌಡರ್ 1 ಸ್ಪೂನ್ ದಾತು ಕೊರಿಯಾಂಡರ್ ಪೌಡರ್ ಪುಳಿತ ನೀರು ಟರ್ಮರಿಕ್ ಪೌಡರ್ ಗರಂ ಮಸಾಲ ಪೌಡರ್ ಬೊಕ್ಕ ಅರ್ಧ ಗಡಿ ತಾರಾಯ್ದ ಪೇರು ಈತ್ ಪ್ರಾನ್ಸ್ ಕರಿಗೆ ಬೋಡಾಪುನಂಚಿನ ಇಂತಿದೆ ಆಯಿಲ್ ಪಾಡೋದಿಲ್ಲ ಐಕ್ ಮೆಂತೆ ಪಾಡೋದಿಲ್ಲ ಐದು ಬಡೆ ಸೊಪ್ಪು ಪಾಡೋದಿಲ್ಲ ಲೋ ಫ್ಲೇಮ್ ಇದು ಫ್ರೈ ಮಾಡ್ಕೊಡಿ ಇದನ್ನೆಲ್ಲ ಕರಂಚು ನಾವು ಇದಕ್ಕೆ ನೀರುಳ್ಳಿ ಪಾಡೊಂದುಲ್ಲ ಇದು ಬ್ರೌನ್ ಆಯ್ನಾಗ ಫ್ರೈ ಮಾಡ್ಕೊಡು ಐದಕ್ಕ ಐಕು ಬೆಳ್ಳುಳ್ಳಿ ಬೊಕ್ಕ ಕಾಯಿ ಮುಂಚಿ ಮಾಡೋದು ಬೆಳ್ಳುಳ್ಳಿ ಎಲ್ಲ ಒಂದು ಫ್ರೈ ಆಗೋದು ಇದು ನನ್ನ ಪಜ್ಜಿ ಮುರಿ ಹಾಕ್ಕೊಂಡು ಐಕಿತ್ತೆ ಟೊಮೆಟೊ ಪಾಡೋದಿಲ್ಲ ಒಂಜಿ ಮತ್ತು ಬೇಸೊಪ್ಪು ಪಾಡೋದು ಒಂದು ಸ್ಪೂನ್ ದಾತು ಸಾಲ್ಟ್ ಪಾಡಿಯೇ ಒಂಚೂರು ಬಾಡೋಡು ಸಾಲ್ಟ್ ಪಾಡಂತೆ ಬಾಡೋದು ಟೊಮೆಟೊ ಪೂರ ಇತ್ತೆ ಚಿಲ್ಲಿ ಪೌಡರ್ ಪಾಡೋದಿಲ್ಲ ಕೊರಿಯಾಂಡರ್ ಪೌಡರ್
ಇದಕ್ಕೆ ಕುಳಿತ ನೀರು ಒಂಚೂರೈಕೆ ನೀರು ಕೊಡೋದಿಲ್ಲ. ಇದಕ್ಕೆ ಗರಂ ಮಸಾಲ ಪೌಡರ್, ಟರ್ಮರಿಕ್ ಪೌಡರ್, ಇದಕ್ಕೆ ಖಾರ ಇದೆ ಪೇರ್ ಪಾಡೋದಿಲ್ಲ. తెలుపు కొడుకున్నంత నీరు పాడులి. ಇತ್ತೆ ರುಚಿಗೆ ತಕ್ಕ ಉಪ್ಪು ತೂದು ಪಾಡುತ್ತೆ. ಉಪ್ಪು ತೂನೋಡು ಹಾಕೊಂಡು ಜಾಸ್ತಿ ಉಪ್ಪು ಹಣ ಬಕ್ಕ ಒಂದು ಹಾಕೊಂಡು ಕೊಜ್ಜಿ ಒಂದು ಬನ್ನದಾಯ್ತು ಎಟ್ಟಿ ಪಾಡೋಡು. ಒಂಚೂರು ಎಟ್ಟಿನ ಬೇಯರೆ ದೀಪೈತೆ ಇಂಚ ಅರ್ಧ ಮುಚ್ಚಳ ಓಪನ್ ಅಂತ ದೀವೋಡು ಆಕೆ ತುಲೆ ಎಟ್ಟಿ ಬೇಯ್ತಲು ಇತ್ತೆ ನೆಕ್ಕೊಂಜಿ ನೀರುಳ್ಳಿ ಬೇಯಿಸೋದೊಂಜಿ ಒಗ್ಗರಣೆ ಕೊರ್ರೆಂಡು ಇತ್ತೆ ಒಗ್ಗರಣೆಗೂ ಬೇಯಿಸೋಕ್ಕೂ ಬಕ್ಕ ನೀರುಳ್ಳಿ ತೆಕೊಂಡೆ ಪಿಂಕ್ ಕಲರ್ ಬನ್ನೆಟ ಫ್ರೈ ಮಾಡ್ಕೊಡು. ಇದು ಬಾಡನಾಗ ಪರಿಮಳ ಆಗ್ತದೆ ನೀರುಳ್ಳಿ. Prawns curry is ready. इतने हस्बैंड बक जोक लेके टेस्ट मानपेर कोरोंगिल्ले तुका कन रिएक्शन इंचोडु तुका तुले ಒಂಜಿ 10 ಮಿನಿಟ್ಸ್ ದಿಯೇನು ಇತ್ತೆ ತುಲೆ ಶೋಕ್ ಮಸಾಲ ಪ್ರವೈತದೆ ಇಂಚ ಆತಂತುಲೆ ತುಲೆ ಬಾರಿ ಶೋಕ್ ಆಗಿದೆ ಇದು ಟೇಸ್ಟ್ ತುಲೆ शोक आतना सूपर आतना सोनू बला ना रिएक्शन तुका टेस्ट मानपु शोक आतना
ಬಿಜ್ಜು ಎಂಚಾತನು ಸೂಪರ ಖಾರ ಪುಳಿ ಎಂಚಾತನು ಓಕೆ ಐತೆ ಯಾನ್ ಒಂಜಿ ಟೇಸ್ಟ್ ಮನ್ಪರೆ ಕುಲ್ಬೇನ ಸೊ ನಿಕ್ಲ ಹೊರ ಟ್ರೈ ಮನ್ಪುಲೆ ದೇಪಂಡ ನಮ್ಮ ತುಲೆ ಡಿಫ್ರೆಂಟ್ ಟೈಪ್ದ ಡಿಶ್ ಒಂಜಿ ಟ್ರೈ ಮಂತನ ನಮಕ್ಲ ಒಂಜಿ ಖುಷಿ ಆಪುಂಡು ತಿನಿಯರ್ಲ ಸೇಮ್ ರೆಸಿಪಿ ಮಂತನ ನಮಕ್ಲ ಬೆಕ್ಕಸದುಪುಂಡು ಒಂಥರ ಡಿಫ್ರೆಂಟ್ ಮಂತನ ಖುಷಿ ಆಪುಂಡು ತಿನಿಯರ್ಲ ಅಂಚೆ ಯಾನ್ ಐತೆ ಒಂಜಿ ಟೇಸ್ಟ್ ಮನ್ಪರೆ ಕುಲ್ಬೇನ ಸೂಪರ್ ಆತನು ಹುಳಿ ಖಾರ ಪೂರ ಭಾರಿ ಶೋಕ್ ಆತನು ಬಕ್ಕ ನಿಕ್ ಜಾಸ್ತಿ ಇಂಗ್ರೀಡಿಯೆಂಟ್ಸ್ಲ ಇಜ್ಜಿ ಪಾಡ್ರೆ ನಿಕ್ಕು ತೂಯರತ್ತ ಶಾರ್ಟ್ ಟೈಮ್ ಫಾಸ್ಟ್ ಆದ ಮನ್ಪೊಲಿ ಕ್ವಿಕ್ ಆದ ಮನ್ಪೊಲಿ ಒಂದು ಬ್ಯಾಚುಲರ್ಸ್ ಹಾಕ್ಲಿ ಪೂರ ಬಂತಿನ ಗ್ರೇವಿ ದೇಪಣ್ಣ ಜಾಸ್ತಿ ಪಾಡ್ರಲ್ಲ ಇಜ್ಜಿ ನೆಟ್ಟು ಒಂದು ಮನ್ಪೊಡು ಬಣ್ಣ ಸಾಮಾನ್ಯ ಪೊಡು ಮಿಕ್ಸಿಡ್ ಪಾಡೋಡು ಇಜ್ಜಿ ಪೂರ ಪೊಡಿ ಟೈಮ್ ದಿನ ಖಾಲಿ ತಾರದ ಪೇರು ಮಾತ್ರ ಸಪೋಸ್ ತಾರದ ಪೇರು ಬೊಡ್ಚಿನ ನಿಕ್ಲಿಗೆ ಪೇರು ಕೆಲದಕ್ಕೂ ಪೇರ್ಲ ಪಾಡೋರು ಆಪ್ಷನ್ ಅಲ್ಲ ಅವು ಬಕ್ಕ ಅಂಚಲ ತಾರದ ಪೇರು ಬೊಡ್ಚಿನಾಂಡ ಒಂಜಿ ಅಂಚಿನ ಮಸಾಲ ಟೈಪ್ ಮನ್ಪುಲಿ ಒಂಥರ ಪುಳಿ ಮುಂಚಿ ಟೈಪ್ ಬರ್ಪುಂಡು ನೆತ್ತ ಈತ್ ಇಂಗ್ರೀಡಿಯೆಂಟ್ಸ್ ಪಾಡ್ದಿನ ಫ್ಲೇವರ್ ಮಾತ್ರ ಸೂಪರ್ ಆದುಂಡು ಓಕೆ ಫ್ರೆಂಡ್ಸ್ ಇಂಥ ವಿಡಿಯೋ ತುಯ್ಯರತೆ ಒಂದು ಬಕಲ ಬಿಸಲೆಡ್ ಮಲ್ತಿನಾಂಡ ಬಕಲ ಒಂಥರ ರುಚಿ ಬೇತೆನೆ ಪುಂಡು ಬಿಸಲೆಡ್ ಮಂತಿನ ಕಜಿಪು ಭಾರಿ ಟೇಸ್ಟ್ ಲಪ್ಪುಂಡು ಯಾನ ಇನಿ ನಾನ್ ಸ್ಟಿಕ್ ಐಟ್ ಮಂತೆತ ಬಾಜೆನಡ್ ಮಂತೆತ ಬಿಸಲೆಡ್ ಮಂತಿನ ಬಕ್ಕಲ ಟೇಸ್ಟ್ ಜಾಸ್ತಿ ಪುಂಡು ಬಕ್ಕಲ ಒಂದೇನು ಅರ್ಧ ಗಂಟೆ ಅಂಚಿನೆದಿ ಇದು ಬಕ್ಕ ಟೇಸ್ಟ್ ಮನ್ಪೋಡು ದೇಪಣ ಅವು ಮಸಾಲ ಪ್ರೊಯ್ತದು ಎಟ್ಟೆ ಪುಲ್ಪೆನಾದ ಬರ್ಪುಂಡು ಸೊ ನಿಕ್ಕುಲ್ಲ ಈ ಒಂಜಿ ರೆಸಿಪಿನ ಇಲ್ಲಡೆ ಟ್ರೈ ಮನ್ಪುತ್ತೂಲೆ ಅಂಚೆನೆ ಇನ್ನಿತ ವಿಡಿಯೋ ಇಷ್ಟ ಅಣ್ಣ ಒಂಜಿ ಲೈಕ್ ಮನ್ಪುಲಿ ಶೇರ್ ಮನ್ಪುಲಿ ಕಮೆಂಟ್ ಮನ್ಪುಲಿ ಅಂಚೆನೆ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಮದಕುಜಿ ಅಂಚೆನೆ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ದರ್ತಲೆ ಅಕ್ಲೆ ಪೂರಿಗ್ಲೆ ನಾವು ಉಡಲ್ದು ಇಂಜಿ ಸೊಲ್ಮೇಲು ಇಂಚಿನ ನಿಕ್ಕಲ ಮಾತೇನಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.